ಪಾವನವಾಯಿನ ಕ್ಷೇತ್ರ ಕಾಶಿ. ಈ ಕಾಶಿ ಕ್ಷೇತ್ರಡು ಪಂಡ ನಮ್ಮ ಆ ಗಂಗಾ ನದಿ ಮೀದು ವಿಶ್ವನಾಥನ ದರ್ಶನ ಅಂಡ ನಮ್ಮ ಜನ್ಮ ಜನ್ಮಾಂತರಡು ಬಂತಿನ ಪಾಪಕರ್ಮ ಉಂಡ ಅವು ಪೂರ ಪೋದು ನಂಗೆ ದೇವೇರು ಎಡ್ಡೆ ಮಲ್ಪುವೇರು ಎಂದು ಪಂಡ ಒಂದು ಶಾಸ್ತ್ರವಚನ. ಅಂಚಿದ್ರ ಆ ಪರಮ ಪಾವನವಾಯಿನ ಗಂಗಾ ನದಿನೇ ನಮ್ಮ ಕೈಟು ನಮ್ಮ ಪಾವನತೆಡು ಜೀವನೊಡುತ್ತಿನ ನಮ್ಮ ಕರ್ತವ್ಯ, ಆದ್ಯ ಕರ್ತವ್ಯ. ಅಂಚಾದ ಪನಗ ಈ ಕಾಶಿ ಕ್ಷೇತ್ರಡು ಪುಣ್ಯಕ್ಷೇತ್ರಡು ಒಂಜಿ ಬಡೆಯ ಪ್ರಾಣ ಇತ್ತೀರಿ. ಓಡೆ ಮುಡದ ಬಡಸ್ತಿಗೆ ಕಾಂಡೆಲ ಕುನಿ ಮೀಪುನಿ ಮೀದು ನಮ್ಮ ಕಾರ್ಯ ಪಂಡ ತನ್ಕಲ ಕಾರ್ಯವು ಜಪನ ಪೂಜೆನ ಪೂರ ಮತ್ತೊಂದು ಕೈಟೊಂಜಿ ಪಂಚಾಂಗನ ಪದೊಂದು ಇಲ್ಲಿ ಇಲ್ಲಿ ಹೋಪುನು ಬಟ್ಟೆನಿ ತೂಯಿನಾರೆ ತೂಯಿನ ಊರ್ದ ಜನಕ್ಕಲು ಪಂಡ್ರ ಸುರುಮಲ್ ಕೆಲ್ ಕೇಣುವೇರು ಪಂಡ ಬಟ್ರೆ ತೂಯಿ ಕೂಡಲೇ ಬಟ್ರೆ ಹಾಂ ರೀ ಕೈಟಂತೂ ಪಂಚಾಂಗನ ಪದೊಂದು ಹೂವೊಂದು ಬಟ್ರೆ ಇಲ್ಲಡಿ ಸತ್ತೊಂಜಿ ಮದ್ಮ ಲಕ್ಕಾವಡು ಪಣದ ದಾಹ ಮಲ್ತದ ಐತಾರದಾನಿ ದಿನ ತೂಲೆ ಬಟ್ರೆ ದಾರೆ ಪದ್ರ ಡರೆಕ್ಕು ಆವೋಡು ಅವಲ ನಕ್ಷತ್ರಗೂ ತಕ್ಕಾಯಿನ ಸರಿಯಾದ ಕೂಡುದು ಬರೋದು ಎಂಟು ದಿನ ಆವೋಡು ಅಂತೂ ಐತಾರ ಐತಲ್ಲ ತೂಲೆ ಅಂಚ ಊರ್ದ ಜನಕ್ಕಳಿಗೆ ಸರಿಯಾದ ಬಟ್ ಐಕ್ಲ ನಕ್ಷತ್ರವು ಸರಿಯಾದ ಕೂಡುದು ಬರ್ತದೆ ಅಂಡ ದಿನ ಪಂಡದು ಅಕ್ಲು ಮಾತ ವಿದುಳ್ಳ ಮಾತ ಕೆಲಸ ಹಾರಿ ಮತ್ತೆ ಇಂದತ್ತು ಬಾರಿಕೆಗ ಮಾಮಕರಣಗ ಹೂವೇ ಕೆಲಸ ಅಕ್ಲಕ್ಲಿಗೆ ಓಡಿತ್ಲಗ ಒಂದೆ ತೂ ಒಂದು ಪಂಡ ಊರ ಪಂಚಾಂಗದ ಊರ ಬುಡ್ದು ಅಂದತ್ತು ಅಂತೂ ಆಯ್ನಾತ್ ಎಡ್ಡ ರೀತಿ ಹಿಡಿದಾವರ ಊರ್ದ ಜನಕ್ಕಳಿಗೆಲ್ಲ ಹೊಂದ ಒಂದು ನಕ್ಷತ್ರಕ್ಕೂ ತಕ್ಕ ಅಂದ ಎಡ್ಡೆ ದಿನಲ್ಲ ಪಣ ಒಂದು ಇಂಚೆನೆ ಅಕಲು ಕೊಟ್ಟನ ಪಡಿಟ್ಟು ಜೀವನ ಒಂದು ತೆರೆದು ಇಂಚೆನೆ ಪುನಗ ಮನಸ್ಸಿಗೆ ದಾನ ಅನ್ಸತ್ತಿ ಬೇಜಾರ ದಾನೆ ಬೇರೆ ಸಂಕಷ್ಟ ನಾವು ಒರಿಗೊರಿಗೆ ಕೊಡ್ತೀರ ಅಯ್ಯೋ ದೇವರೇ ದಾಯಗೆ ಇಂಚಾಪು ಪಂಡ ಗುಂಜಿ ಕೊಡ್ತು ಉಂಡು ನಾಡ ಬೊಕ್ಕೊಂಜಿ ಕೊಡ್ತು ಉಂಡು ಒಂದು ನಿಶ್ಚಯ ಇಚ್ಚಿ ಕಡು ಬಡತನಡು ಜೀವನ ಮಲ್ತೊಂದುಲ್ಲೆ ಸ್ವಾಮಿ ಎಲ್ಲ ಕಷ್ಟನ ದೂರ ಮಲ್ಪ ಎಲ್ಲ ಮುಂದೆ ಬಡದು ಬೇಜಾರು ಕಣ್ಣು ಕೊಟ್ಟ ನೀರ್ಲ ಜತ್ತು ಹೆಣ್ಣು ಆತ ಕೊಟ್ಟಾಗ ಬ್ರಾಹ್ಮಣೇ ಪರಬಿ ಬ್ರಾಹ್ಮಣದ ಒಂದು ಮುಷ್ಟಿ ಜಾಸ್ತಿಯೇ ಪರಬರೂಪನ ದೇವರೇ ಧಾರಣೆ ಮಾಡ್ತದ್ದು ಬರ್ತದೆ ಭಟ್ರನ್ನೇ ಎದುರುಂತದ್ದು ಮುಖ್ಯವಾದ ಕಣ್ಣು ಕೊಟ್ಟ ನೀರು ಕಣ್ಣಿಗೆ ಬತ್ತದ ನೀರನ್ನು ಒಚ್ಚಿದ ಕೇಳಬೇಕು ಭಟ್ರೆ ದಾಯ ಬೇಜಾರುಲ್ಲ ಹೀರೇ ಬತ್ತಿನ ಸಂಕಷ್ಟ ಆಳದಾದ ಪಣ ಎಲ್ಲ ಅಂತ ಪಡೆದು ಕೇಳಿದಾಗ ಸ್ವಾಮಿ ಮನಸ್ಸಿಗೆ ಭಾರಿ ಸಂತೋಷ ದಾನೆ ಈ ಕಾಶಿ ಕ್ಷೇತ್ರಡು ಈತ ನಾಟ್ಕೊಂಡ ಅಂಚೆ ಇಂಚೆ ತಿರ್ಕೊಂಡು ಬರ್ತದ್ದು ಬರೋದು ಮುಂದೆ ಆಂಡ ಈತ ನಾಟ್ಕೊಂಡ ಏನನ್ನು ಏರ್ಲ ಕೇಳಿದ ನಕಲು ಇಚ್ಚಿ ಏರ್ಲ ಅದೇ ಪಾಪದ ಅಂಚೆ ಇಂಚೆ ಪೋನಾಗ ಏರ್ಲ ಕೇಳಿದ ಅನುಕೂಲದ ಕೈದುರು ಕೋಡಿಗೆ ದಾನೆ ಹೆಂಚಲ್ಲ ದಾನೆ ಕತೆ ಹೆಂಚ ತುಂಬ ಕೇಳಿದ ಅಂಚಾದ ಪನಾಗ ಮೇಲೆ ಏನು ಆತದ್ದು ನೆಟ್ಟು ಮಕ್ಕಳು ಏರ್ಗ ಹೆಂಚಾಂಡು ಅಪ್ಪದ ಬೊಕ್ಕ ಪಡ್ತೇನೆ ಸ್ವಾಮಿ ಖಂಡಿತವಾದ ಈ ಕಾಶಿ ಕ್ಷೇತ್ರದಲ್ಲಿ ಈಗ ಹೆಂಗೆ ಗೊತ್ತುಂಟು ಕಾಶಿ ಕ್ಷೇತ್ರದಾಗ ಮುಖಚರ್ಯ ಮಾತಿರ್ನಲ್ಲ ಗೊತ್ತುಂಟು ಆಂಡ ಗೊತ್ತು ಭಕ್ತರ ಏನೇನು ಉದ್ಧಾರ ಮಲ್ತೊಡು ಮಲ್ತೊಡು ಕೊಟ್ಟ ಬರ್ತಾರ ಯಾರು ತೆರಿಯ ಸ್ವಾಮಿ ಆಂಡ ಯಾರು ಪನ್ಪೆ ಕಷ್ಟದಾದ ಅಂದು ಕೇಂದ್ರ ದಾದಾದ ಬರಲಿ ಸ್ವಾಮಿ ಕೊಂಜಿ ಕೊಟ್ಟು ನಾನು ಕೊಂಜಿ ಕೊಟ್ಟು ನಿಶ್ಚಯ ಸ್ವಾಮಿ ದೇವರೇ ದೇವರೇ ಮೊರೆದಿ ಒಂದು ಯಾರು ಬೇಜಾರು ಆತ ಬರ್ತಾನಾಗ ದೇವರು ಬರ್ತಲಾಗ ಬರ್ತಾರೆ ಸ್ವಾಮಿ ಕಷ್ಟ ಪರಿಹಾರ ಹೆಚ್ಚಿನಾಡಲ ಸುಲಭದ ಉಪಾಯ ಉಂಡ ಸ್ವಾಮಿ ಎಂಕವೇ ಹೊಡಿತೀನಿ ಎಂದು ಪಡೆದು ಕೇಳಿದಾಗ ದೇವರೇ ಪಡ್ತೆ ಅಂದಪ್ಪ ಸತ್ಯನಾರಾಯಣ ದೇವರ ಆಚರಣೆ ನೈನು ಮರೆತು ತುಲ್ಲ ನಿನ್ನ ಕಷ್ಟ ದೂರ ನಿಕ್ಕೆ ದೇವರು ಎಡ್ಡೆ ಬಲ್ಕು ಇದು ಕೊಂಡது ದೇವರೇ ಪಡೆದು ಅಲ್ಲಿ ಪಡೆದೇ ಅಂತರದ ನಾನು ಅದು ನಮಸ್ಕಾರ ದಾನೆ ಎನ್ನೆ ಎದುರು ಬರ್ತೀನಿ ಎನ್ನಡ್ದಲ್ಲ ಪರಲ್ಲ ಒಂಜಿ ಎಲ್ಲಿಯ ಜವನೆ ಬತ್ತಿ ನಾಟ ಕಣ್ಣೊಂಚೂರು ಮಯಮಯ ಆತನ ಪ್ರಾಯ ಆತನ ಬಲ್ತೊಂದು ಪೋಯೆ ಇಂದೇ ಭಕ್ತೋಲಿ ಎಂಕ್ ಇಂದು ಎಲ್ಲಿಯ ಬಾಲೆ ಎನ್ನಡ್ದಲ್ಲ ಪರಬೆ ಗೋಡೆ ಬಲಿ ಅದು ಖಂಡಿತ ಬಂದ ದೇವರೇ ಬರ್ತದೆ ಪಣ್ಣಿ ಇಂದು ಪಡೆದ ಮನಸ್ಸುಡೆ ದೃಢ ಸಂಕಲ್ಪ ಮಾಡ್ತಾನೆ ಇನಿ ಅತ್ತು ಎಲ್ಲೆ ಕೈಟಂತೂ ಕಾಸಿಚ್ಚಿ ದೇವರು ಕೈಗೂಡಾನಗ ಮನುಷ್ಯ ಮಾತಾಡೋದು ಆಲ ಇಚ್ಚಿದ ಆಲ ನಡಪುಜಿ ದೇವರೇ ನಂಗೆ ಎಂಚಿನಾಡ್ಲ ಕಾಸು ಕೊರಿಯರು ನಾನು ಕೊಂಡ ನಮ್ಮ ಏತ್ ನಮ್ಮ ಪಾಪದ ಒಂಜಿ ಪಂಪುನು ಎಲ್ಲಿ ನಮ್ಮ ಕಡು ಬಡತನಡುಪನಾಗ ಬಡತನೋಡು ಇತ್ತಿನ ಅಂಡ ಎಲ್ಲಿಯ ಮಟ್ಟದ ಪೂಜೆ ಮಾಡ್ಕೊ ದೇವರು ಒಂದು ಅನುಕೂಲ ಪೂರ್ಣಗ ಒಂದು ಎಡ್ಡೆ ರೀತಿಯಿಂದ ಅವರ ಗೌಜಿಡು ಪೂಜೆ ಮಾಡ್ಕೊ ಅಂಚಾದ ಮಂಚನೆ ಇಂಚಿಡಿದು ಪ್ರಾಣಿಯಲ್ಲಿ ದಾಳ ಇಚ್ಚಿ ಕೈಟು ಕಾಸು ಇಚ್ಚಿ ದೇವರ ಕೈ ಕೂಡ ನಾನು ಖಂಡಿತವಾದ ದೇವರಿಗೆ ಆ ಸೇವೆ ಕೊರಡು ಅಂದುಕೊಂಡು ದಾನ ಮನಸ್ಸಿನ ದೃಢ ಸಂಕಲ್ಪ ಮಾಡ್ಕೊಂಡು ಆಂದಿನಾದರೆ ಜೆಪ್ಪೇರು ಜೆತ್ತಿರಾರಿಗೆ ನಿದ್ರೆ ಪೂಜೆ ಯಾನು ಯಾಪ ದೇವರನ್ನ ಪೂಜೆನ ಮಾಡ್ಕೊಂಡು ಯಾನು ಯಾಪ ದೇವರನ್ನ ಅನುಗ್ರಹಕ್ಕೆ ಪಾತ್ರ ಮುಂದ್ವಿ ಮನಸ್ಸಿನ ಮರಣಾನಂದ ದಿನ ಕಾಂಡೆ ಹಾಕುವುದು ದೇವರನ್ನ ಪೂಜೆ ಮಲ್ಕೊಡು ದಾದ ಮಲ್ಕೊಂಡು ಕೈಟು ಕಾಸಿಜ್ಜಿ ಆಲೋಚನೆ ಮಾಡ್ಕೊಂಡಾಗ ಪಕ್ಕ ಆರ್ನ ಆತ್ಮೀಯ ಮಿತ್ರೂರಿ ವ್ಯಾಪಾರಿ ನೆನಪಾಕೊಂಡು ಆಯನ ಕೈತಡಿಗೆ ಆತ್ಮ ಅನ್ಬಿಟ್ಟು ಇಲ್ಲಡು ಉಪವಾಸ ಇರ್ತೇನೆ ನಾನಲ್ಲ ಒಂಜಿ ಕಿಲೋ ಅರಿ ಕೊಡ್ಲ ಒಂಜಿ ತಾದಾಯಿ ಕೊಡ್ಲ ಅನ್ಕೊಂಡು ಮತ್ತೊಂದು ನಾನು ಆರತ್ತು ನಾನು ಆನಿದ ದಿನ ಗೋಪೆ ಆಯನ ಕೈತಡಿನೇ ಗೋಪೆ ಕೇಳುವೆ ಅಂದಪ್ಪ ನಾನು ದೇವೇಂದ್ರ ಪೂಜೆ ಮಾಡ್ಕೊಳ್ಳೋದು ನಿಶ್ಚಯ ಮಾಡ್ತೀನಿ ಕೈಟಿ ಕಾಸು ಇಚ್ಚಿ ಈ ಥರನೂ ನೀನು ಅಂಗಡಿದ ಕೈತಡಿಗೆ ವೈದಿಸಿ ಅವು ಗೊತ್ತು ಸ್ವಾಮಿ ಅಂತ ಅಂಡ ಇನಿತ ದಿನ ಸಹಾಯ ಮಾಡ್ತದುಂಡ ಯಾನು ದೇವರನ್ನ ಪೂಜೆ ಮಾಡ್ತೇವೆ ಅಂತ ಬಾರಿ ಕಾಸುಡು ಸಹಾಯ ಮಾಡ್ತದುಂಡಾದ ದೇವರನ್ನ ಪೂಜೆಗೆ ಗೋಡಿತ್ತಿನ ಸಾಮಗ್ರಿ ಈ ಕೊರಿಯ ನಾಂಡ ದೇವರ ಕೈಗೂಡ ನಿನ್ನ ಕಾಸಾಲ ಇವನು ಜೀಪಿರ ಕೊಪ್ಪೆ ದೇವರನ್ನ ಪೂಜೆಗೆ ಗೋಡಿತ್ತಿನ ಸಾಮಗ್ರಿ ಅಂತ ಕೊಪ್ಪನ ಸ್ವಾಮಿ ಈ ಕೊಪ್ಪನ ಅಂತ ಮಾಡೋದಕ್ಕೆ ಹೆಣ್ಣಿನ ಕೊರ್ಲ ಅಂತ ಮಾಡೋದು ಬಂದ ಪಂಡ ದೇವರನ್ನ ಪೂಜೆ ಯಾನ ಇರ್ಲಕ್ಕ ನೀವು ಹಿಂದೆ ದೇವರನ್ನ ಪೂಜೆಗೆ ಇಚ್ಛೆ ಇದು ಮಾಡಿದ ಯಾರ ವಾಹನ ಇಟ್ಕೊಂಡು ಸ್ವಾಮಿ ಎಲ್ಲ ದೇವರೇ ಮೆಚ್ಚಿರ ಅಂಚಾದು ಪುನಗ ಖಂಡಿತವಾದ ಇಚ್ಛೆ ಸ್ವಾಮಿ ಸತ್ಯನಾರಾಯಣ ದೇವರನ್ನ ಪೂಜೆಗೆ ಇನ್ನು ಏತು ಬೋಡು ಸಾಮಗ್ರಿ ಏನು ಇಲ್ಲದ ಬೋಲೆ ಬನ್ನಾಗ ಏನು ಇಲ್ಲದ ಬಿರಾವಡೆ ಬರ್ಕೊಂಡು ಸಾಮಾನು ಈ ದೇವರನ್ನ ಪೂಜೆ ಶ್ರದ್ಧಾ ಭಕ್ತಿ ಪೂರ್ವಕ ಮಲ್ಪುಲೆ ಹೆಂಗೊಂಜಿ ಪ್ರಸಾದನ ಮಾತ್ರ ಮುಟ್ಟಾವದ ಹೆಂಗೊಂಜಿ ಮುಟ್ಟಾದ ನಿಕ್ಕ ದೇವರೇ ಬುದ್ಧಿ ಕೊರ್ನಿ ಏನು ಪಂಡದ ಮನಸ್ಸು ಎಣ್ಣೊಣ್ಣು ದೃಢ ಸಂಕಲ್ಪ ಮಾಡ್ತಿಲ್ಲಕನೆ ನಾಯಕರನ್ನ ಸಾಮಾನ್ಯರು ಕೂಡ ಸತ್ಯನಾರಾಯಣ ದೇವರನ್ನ ವ್ರತಾಚರಣೆ ಶ್ರದ್ಧಾ ಭಕ್ತಿ ಪೂರ್ವಕ ಮಾಡ್ತೀರ. ತಾನು ಸಂಕಷ್ಟಡು ಜೀವನ ಮಲ್ಪುನ ಏನಾಂಡಲ ತಿಂಗಳು ತಿಂಗಳು ದೇವರನ್ನ ಪೂಜೆಯನ್ನು ಮಾಡ್ತು ನಿತ್ಯ ನೇನು ತೂಯಿನ ಊತ ಜನಕ್ಕಲ್ಲ ಎನ್ನಲೆ ಕೊಡಂಜಿ ಪೂಜೆ ಪೂಜೆ ಮಲ್ಪುಲೆ ಬಟ್ರೆ ಎನ್ನಲೆ ಕೊಡಂಜಿ ಪೂಜೆ ಮಲ್ಪುಲೆ ಇಟ್ಕೊಂಡದ್ದು ಸತ್ಯನಾರಾಯಣ ದೇವರನ್ನ ಪೂಜೆ ಧರ್ಮಪುರೇನವರಾಣೆ ಊರದ ಪುರೋಹಿತವುಲ ಕೈಬಾಡಿಯದು ಊರುಡು ಮಲ್ಲ ಪುರೋಹಿತೆ ಆಗ್ತದ ಬಣ್ಣ ಕೈ ನಿಲ್ಲಿಕ್ಕೆ ದೇವರನ್ನ ಅನುಗ್ರಹ ಆಡದಾವನ ದೇವರನ್ನ ಸೇವೆ ಮಾಡ್ತದೆ ಎಡ್ಡೆ ಆಯಿತು ಅಂಚನೆ ನಲ್ಪತ್ತೆನ್ಮ ಪೂಜೆ ಕರಿದಾ ಪುಣ್ಯ ಅಗೇರಿಡು ಉದ್ಯಾಪನ ಮಹಾಪೂಜೆ ಅವನುಂಡು ಇಂಚಿಡಿದವರಿ ಕಣಕ ಮಾರನಾಯ ఆయన ಕೆಲಸದಾನೆ ಕಾಡಿಗೆ ಹೋಗ್ನು ಕನಕದ ಕಟ್ಟ ಮಾಡ್ಕೊಂಡು ಊರು ಮಾರ್ಗ ಇಡೀ ಜೀವನ ಹೋಗ್ನು ಅಂಚನೆ ಆನೆಲ್ಲ ಕುಲಕಸುಬು ಕಾಡಿಗೆ ಹೋದೆ ಕನಕದ ಕಟ್ಟ ಪೂರ ಮಲ್ತದೆ ತರಿಡು ದೀದೆ ಊರು ಕೊಂದದ್ದು ಮಾರ್ಗ ನಿಶ್ಚಯ ಮಲ್ತೊಂದು ಬರೊಂದುಲ್ಲೆ ಊರ್ದ ಸಾದಿ ಬರ್ತದೆ ಗಂಟೆ ತೂನಾಗ 12 ಗಂಟೆ ಕರಿದಿಂದ ಕೊರ್ತು ಮಧ್ಯಾಹ್ನ ಒಂಜಿ ರೇಟು ಬಡಾವು ಒಕ್ಕೊಂಜಿ ರೇಟು ಬಾಜೆಲ್ ಅಂಚಿ ಇಂಚಿ ತೂಪೆ ಶಂಕ ಗಂಟೆ ಯುಕ್ತ ಪೂಜಾ ಪುನಗೇರು ಒಂದು ಬಟ್ರೆ ನಿಶ್ಚಯ ಅನ್ಕೊಂಡಿದ್ದು ಲೆಕ್ಕ ಬಾಡುವೆ ಆಣ್ಣ ಮನಸ್ಸು ಆಡಿ ಒಂಚೂರು ದುಗುಡ ತಾನೆ ಅಷ್ಟೇಮಿಲತ್ತು ಕುಲತ್ತು ಅತ್ತ ಈ ಭಟ್ರನಾಗಲೆಲ್ಲ ಭಾರಿ ಗೌಜಿಡ ಪೂಜೆ ಆಪುನು ಪಂಡದಿನ ಅಷ್ಟಮಿ ಪೂರ ಎಡ್ಡೆ ದಿನ ಪೂಜೆ ಆಪುನು ಆ ರೀತಿ ಗೌಜಿಡಿ ಈ ಪೂಜೆ ವಾದೇವನ ಪೂಜೆ ಅತ್ತ ಬಿಸಿ ಉತ್ತರ ದಿಕ್ಕಂದೇ ಹೋಗುಂಡು ಆಂಡ ಭಟ್ರೆಲ್ಲಡೆ ಪೋಣ ಅಲ್ತ ನೀರಾಣ ತಿಕ್ಕು ಪನ್ಪುನ ದೃಷ್ಟಿಡೆ ಪೂಜೆ ಆಪುನ ಸ್ಥಳಕ್ಕೂ ಬರ್ಪೆ ಪೂಜೆ ಪೂರ ಕರಿ ಒಕ್ಕ ಭಟ್ರೆಡಕೇನುವೆ ಭಟ್ರೆ ಭಾರಿ ಗೌಜಿಡು ಕಲಶ ಮಂತ್ರಿಡು ದೇವರಿನ ಆಹ್ವಾನ ಮಂತದ ದೇವರನ್ನ ಪೂಜೆ ಮಲ್ತೊಂದುಲ್ಲಾರು ಇಂದು ವಾ ದೇವರನ್ನ ಪೂಜೆ ಕರ್ತಾತೀಸಿ ನಿರ್ಧಾರ ದಾದ ಪ್ರಾಪ್ತಿ ಆಪುಂಡು ಏನು ಉದ್ದೇಶ ಅಂಚಾದ ಕೈನ ಮಣಾಯರ ಅಂತ ಕೇಳಿದಾಗ ಅಂದಪ್ಪ ಇಂದು ಮಹಾವಿಷ್ಣು ಸ್ವರೂಪಿ ಸತ್ಯನಾರಾಯಣ ದೇವರನ್ನ ವ್ರತಾಚರಣೆ ನಿರ್ದಾದ ತಿಕ್ಕೊಂಡು ಅಂತ ಪಡೆದು ಕೇಳ ಅಂತ ಅಂದಪ್ಪ ನಿನ್ನರ್ದ ಕಡೆ ಸ್ಥಿತಿ ಯಾರಿತ್ತೆ ದೇವರನ್ನ ಅನುಗ್ರಹ ದೇವರು ಒಂಜಿ ಪುಳ್ಳಿ ಪುಳ್ಳಿ ನಾಟಕಪ್ಪ ಅಂಚಾನ ಪಡೆದ ದೇವರನ್ನ ಪೂಜೆಯ ಮರ್ತುನ ತುಜಿ ಅಂದಪ್ಪ 4 ವರ್ಷ ಮಂತೆ 48ನೇ ಪೂಜೆದ ಅಂತ್ಯದ ಉದ್ಯಾಪನ ಮಹಾಪೂಜಾ ಸಂದರ್ಭ ಈ ಬತ್ತದ ನಾವು ಭಾರಿ ಎಡ್ಡೆ ಇಂದ ಪ್ರಸಾದಕ್ಕೆ ತೊಳ್ಳ ದೇವರನ್ನ ಪ್ರಸಾದ ಮನಸ್ಸು ಮತ್ತೊಂದು ಪೋಲ ಇಂದ ನೀ ಎಡ್ಡೆ ಆವಡ ಪಡೆದು ಪ್ರಸಾದ ಕನಕಮಾರನಾಯ ಕೊಡ್ಪೇರು ಭಟ್ರು ಆ ಪ್ರಸಾದನಿಗೆ ತೊಣ್ಣೆಯ ಅಪ್ಪನೇ ದೃಢ ಸಂಕಲ್ಪ ಮತ್ತೊಮ್ಮೆ ಸ್ವಾಮಿ ದೇವರೇ ದೇವರು ಅನುಗ್ರಹ ಮಲ್ಪೋಡು ನಾನು ದೇವರನ್ನ ಪೂಜೆಯನ್ನು ಮಲ್ಪೋಡು ಪಡೆದು ನಿಶ್ಚಯ ಮಂತಿನೇ ಸೀದಾ ತಾನು ಇಲ್ಲಡೆಗೆ ಗೋಪೆ ಭಟ್ರಿಗೆ ಎಂಚ ನಿದ್ರೆ ಅಂಚೆ ನಮಗೆ ಒಂಜಿ ಮನಸ್ಸಿಡು ಒಂಜಿ ಎಂಚಿನಾಳಲ್ಲ ಮಲ್ಪೊಡು ಪಂಡದು ನಮಕ್ ಎಣ್ಣುಂಡು ನಮ್ಮ ಎಂಡು ಅಲ್ಪ ನಂಗೆ ಮಲ್ಪ ಅಂದೆ ನಮ್ಮ ಮನಸ್ಸೇ ಕೇಳುಜಿ ಅಂಚನೆ ಈ ಕನಕಮಾರನಾಗಲ್ಲ ದೇವರೇ ಈ ಮಲ್ಪು ನಿಶ್ಚಯ ಮನಸ್ಸಲ್ಲ ಮಲ್ತೊಂಡೆ ನಿಶ್ಚಯ ಪಂಡ ದೇವರ ಮಂಜಿ ಪೂಜೆ ಮಲ್ಪುಗ ಇಲ್ಲ ಸರಿ ನಮ್ಮ ಒಂಜಿ ವರ್ಷ ಮಲ್ಪುನ ಪೂಜೆನು ಒಂಜಿ ನಮ್ಮ ಕಾಪಾಗ ಒಂಜಿ ಸುತ್ತಾಗ ನಾವು ಒಂದು ಬತ್ತು ಪಂಡದ ಮಲ್ತಿಜ ನನ ಯಾಪ ನನ ಯಾಪ ನಮ್ಮ ಒಂಜಿ ನಮ್ಮ ಮನಸ್ಸಲ್ಲ ಉಲಾಯಿದು ತಡಬಡಿದ ಆ ಒಂದೇ ಅಂಚನೆ ಈ ಕನಕಮಾರನಾಗಲ್ಲ ಯಾನು ಯಾಪ ದೇವರನ್ನ ಪೂಜೆ ಮಲ್ಪುನು ಇಂದು ಆಂಡು ಮನದಾಂಡನ ಕಾಲಿಗೆ ರೂಪೆ ಕನಕದ ಕಟ್ಟ ಮಲ್ಪೆ ತರಡಿ ದೀನಗ ನಿಶ್ಚಯ ಮಲ್ಪೆ ಸ್ವಾಮಿ ದೇವರೇ ಈದ ದಿಕ್ಕಿನ ಇನಿ ಎಂಕ್ ಏತ್ ಕಾಸು ದಿಕ್ಕುಂಡು ಆ ಕಾಸು ದೇವರನ್ನ ಪೂಜೆಗೆ ಮುಡಿಪು ಇಲ್ಲಾಡ ಬೋನಗ ಒಂಜಿ ತಾರ ಎತ್ತು ಒಂಜಿ ಕಿಲಾರಿ ಒಂಜಿ ಅದು ಮುಂಚಿ ಪುಲಿ ಉಪ್ಪು ಪೂರ ಒಯ್ಯಿಲ್ಲ ಪತ್ತೊಂದು ಪೂಜೆ ದೇವರನ್ನ ಪೂಜೆಗೆ ಹೋಗುವ ಸಾಮಗ್ರಿ ಉಂಡ ಐನೇ ಪತ್ತೊಂದು ಪೋಪೆ ಅಂತ ದೃಢ ಸಂಕಲ್ಪ ಮಂತಿನೇ ಏರು ಕನಕಮಾರುಣಾಯಿ ನಮೋ ನಾರಾಯಣಾಯ ನಮಃ ನಮೋ ನಾರಾಯಣಾಯ ನಮಃ ಅಂತ ಪಡೆದು ಊರ್ಧಸಾಧಿ ಬತ್ತದ ಬರ್ಪೆ ದೇವರನ್ನ ಅನುಗ್ರಹ ಅಂತ ಪಡೆದು ಬಂದು ಪಂಡ ಯಾಪಲ ಒಂಜಿಂಚಿ ಕಟ್ಟೋಡು ದಿಕ್ಕುನ ಕಾಸು ಒಂಜಿಂಚಿ ಕಣಕಡ ದಿಕ್ಕೊಂದು ಬರ್ತದೆ ಎಡ್ಡೆ ಕಾಸು ದಿಕ್ಕಿ ಭರ್ಜರಿ ಒನಸ್ ಮಲ್ಪುಗ ಮಾಡದು ನಿಶ್ಚಯ ಆಚೆ ನಿಶ್ಚಯ ಮಲ್ಪೂಜೆ ಎಂಚ ದೃಢ ಸಂಕಲ್ಪ ಬಂದೆ ನಾವೇ ಪ್ರಕಾರ ಒಬ್ಬ ದೇವರನ್ನ ಪೂಜೆಗೆ ಸಾಮಗ್ರಿ ಓಡ ಐನು ಪೂರ ಪತೊಂದು ಬರ್ತದೆ ಬಟ್ ನಿಲ್ಲಡೆಗೆ ಲೆಡ್ಡಾದು ಪಾಡದೆ ಶ್ರದ್ಧಾ ಭಕ್ತಿ ಪೂರ್ವಕ ಸತ್ಯನಾರಾಯಣ ದೇವರನ್ನ ವ್ರತಾಚರಣೆ ಮಾಡ್ತೀವಿ ಕನಕ ಮಾರ್ಗ ಜೀವನ ಮಲ್ಪುವೆ ಅನ್ನಲ್ಲ ತಿಂಗಳು ಒಂಜಿ ಪೂಜೆ ಮಲ್ಪುವೆ 48 ಪೂಜೆ ಹಾಕೊಂಡು ಅಂತ್ಯದ ಉದ್ಯಾಪನ ಮಹಾಪೂಜಾ ಸಂದರ್ಭ ವಾಸ್ತಿರಿಗೆ ಬರ್ತದೆ ಊರುಡೆ ಒಂಜಿ ಪತ್ತು ಕನಕದ ಬಣಸಾಲೆ ಬಾಡುವೆ ಕನಕದ ಬಣಸಾಲೆ ಎಡ್ಡೆ ಉತ್ಪತ್ತಿ ಮಲ್ತೊನ್ವೆ ಮಲ್ತಿನ ಉತ್ಪತ್ತಿನ 10 ಜನಕ್ಕೂ ಸಹಾಯ ಮಲ್ಪುವೆ ಸಹಾಯ ಮಲ್ತು ಮತ್ತೆ ಜನಕ್ಕೂ ಬಾಯಿಡ್ದು ಎಡ್ಡೆ ವ್ಯಾಪಾರಿ ಪಂಡದ ಬುಧಗಲ ಗಳಿಸಾವೆ ಪಂಡ ಮಾತೆರೆಗಳ ಸಹ ಕಷ್ಟದ ಬತ್ತಿನಗಳಿಗೆ ಸಹಾಯ ಮಲ್ತೊಂದಿತ್ತೆ ಕೊರಿಯಾಗಿ ಇಲ್ಲಾಡ ಮಗ್ನ ಮಲ್ಪುಡು ಅಂದ್ಕೊಂಡು ನಿಶ್ಚಯ ಮಲ್ಪು ಕಾಯ್ತದ ಆತ ಬರ್ತಾರೆ ಅಮ್ಮೇಲೆ ಕಾಯ್ತದೆ ಬತ್ತಿನ ನಾಂಡ ಕಾಸು ಕೊಡ್ತು ಅಕ್ಲೆಗೆಲ್ಲ ಸಹಾಯ ಮಾಡ್ತಾರೆ ಉರ್ದ ಜನಕ್ಕೆಲ್ಲ ಬಾಯಿಡ್ದು ಎಡ್ಡೆ ವ್ಯಕ್ತಿ ಮಾಡಿದ ಬುಧಗಲ ಗಳಿಸಾವೆ ಅಂಚೆನೆ ದೇವರನ್ನ ದೈವದ ಕ್ಷೇತ್ರ ಅಲ್ಪ ದೇವರನ್ನ ದೈವದ ಸೇವೆಯನ್ನು ಮಲ್ಪ ಒಂದು ಅಕ್ಲ ಊರ್ದ ಜನಗಳಿಗೆ ಪೂರ ಚಿರಪರಿಚಿತ ಆದುಪ್ಪೆ ಇಂಚಿಡಿದ ಭಟ್ರು ಅಂಚಿಡಿದ ಕನಕಮಾರನಾಯ ಮುಖಲು ರಡ್ಡಿ ಜನಲ ಇಹತ್ರುಡು ಗೋಡ್ನಾಥ ಸುಖನೊಂದುವೇರು ಪರತ್ರುಡು ಪೂಜಾ ಮಹಿಮೇಡ್ದಾವರ ವಿಷ್ಣು ಸಾನ್ನಿಧ್ಯನೇ ಹೊಂದಿಯರು ಎಂದು ಪಂಡದ ಶೌನಕಾದಿ ಮಹರ್ಷಿಗಳಿಗೆ ಸೂತ ಪ್ರಾಣಿಗೆ ಇಂಚಿಡಿದ ನಾರದನಿಗೆ ನಾರಾಯಣ ದೇವನ ಪಂಡಿರು ಮನ್ನಡೆ ಸ್ಕಾಂದ ಪುರಾಣ ದೇವಾಕಾಂಡರು ಸತ್ಯನಾರಾಯಣ ಹೇಳು ದ್ವಿತೀಯ ಅಧ್ಯಾಯ ಮುಕ್ತಾಯ. ವನಸ್ಪತಿರಸೋತ್ಪನ್ನೋ ಗಂಧಾಢ್ಯೋದೋತ್ತಮ ಆಗ್ನೇಯಃ ಸರ್ವದೇವಾನಾಂ ಧೂಪೋಯಂ ಪ್ರತಿಕರ್ಷತಾನ್ ಜ್ಯೋತಿ ಶುಕ್ಲಸ್ಯ ದೇವಸ್ಯ ದೇವಾನಾಂ ಸತತಂ ಪ್ರಿಯ ಪ್ರಭಾಕರೋ ಮಹಾತೇಜಾಃ ಧೂಪೋಯಂ ಪ್ರತಿಕರ್ಷತಾನ್ ಧೂಪಮಾಘ್ರಾಪಯಾಮಿ ದೀಪಂ ದರ್ಶಯಾಮಿ ನೈವೇದ್ಯಾರ್ಥೇ Thank you. ಗರ್ಭಂ ಮುನಿಸತ್ತಮಃ ಪುರಾಜೋಕೋ ಮುಖೋ ನಾಮಾನುಪಸ್ಯ ಹಿಮೈಪತಿ ಜಿತೇಂದ್ರಿಯ ಸತ್ಯವಾದಿ ದೇವ್ ದೇವಾಲಯಂ ಪ್ರತಿ ದಿನೇ ದಿನೇ ಧನಂ ದತ್ವಾ ದ್ವಿಜಾನ ಸಂತೋಷಯತ್ಸರಿ ಭಾರ್ಯ ಸರಿಯ ಆವೇರ ತುಕ ಒಂಜಿ ಸಾಧ ಎಂಜಿನಾಂಡ ಒಂಜಿ ಮಲ್ಪಣದ ತನ್ನ ಜೋಕುಲು ಎಡ್ಡೆ ಆವಡು ದಾನ ಮಲ್ಪುಂಡು ನಿಕ್ಲಿ ನುವೆ ಸಾಧ್ಯ ತುಕ ಆಡು ರೂಪಿ ಜೋಕುలను ಪೂರ ಒಟ್ಟುಗು ಸೇರ್ತಾರೆ ಮಾಡ್ತಾರೆ ಮೂಗು ಮುಟ್ಟ ಬರ್ಕೊಂಡು ಪೂರ ಒಟ್ಟು ಮಲ್ಪೆ ಆಯ್ತು ಒಕ್ಕ ಜೋಕುಲ ಯಾಕಂದ್ರೆ ಮಹಾರಾಜ ನಮಸ್ಕಾರ ಮಾಡ್ತದ ಇತ್ತೆ ಜೋಕ್ಲೆಗೆ ಮಹಾರಾಜ ನಮಸ್ಕಾರ ಮಾಡ್ತಾರೆ ಜೋಕುಲೆ ಎನ್ನ ಜೋಕುಲು ಕಷ್ಟ ಎನ್ನ ಜೋಕುಲ ಕಷ್ಟ ಎಂಗೆ ಎಡ್ಡಾಪಲಾದ ಮಲ್ಪಲೆ ಭಕ್ತರು ದೇವರ ಪೂಜೆ ಮಲ್ಪಲೆ ಪ್ರಸಾದ ಪೂಜೆ ಏರ್ಪಡೋದು ನಟ್ಟಣ್ಣುವೇ ಜೋಕುಂಡ ಜೋಕುళ్ళు ಭಕ್ತಿಡು ದೇವರನ್ನ ಪೂಜೆನ ಮಲ್ಪೇರು ಪ್ರಸಾದನ ಭಕ್ತಿಡು ಮಹಾರಾಜ ಐಕೆ ಪಣ್ಯ ಕಡೆಯ ದೇವರನ್ನ ಪೂಜೆ ಶ್ರದ್ಧಾ ಭಕ್ತಿ ಇತ್ತಿರಲ್ಪ ದೇವರನ್ನ ಪೂಜೆ ಮಾಡ್ತಾನಂದಾಂಡ ಖಂಡಿತವಾದ ಅದನ್ನ ಮನೋವಾಂಛಿತ ಆಗ್ತಾ ಇದ್ದೇ ಮಹಾರಾಜನ ಭಕ್ತಿಡು ದೇವರನ್ನ ಪೂಜೆನೂ ಅಂತದ್ದು ಪ್ರಸಾದನ ಕೊರ್ನಲ್ಪ ಮಹಾರಾಜಗೆ ಅಲ್ಪ ಆ ಭಕ್ತಿದ ಪ್ರಸಾದನ 10 ಜನ ಒಟ್ಟಿಗೂ ಸೇರಿದ ಭಕ್ತಿಡು ದೇವರನ್ನ ಪೂಜೆನ ಪ್ರಸಾದನ ಪತ್ತೊಂದು ಬರ್ತದೆ ತನ್ನ ಜೋಕ್ಲೆ ಗೊತ್ತಿ ಪಪ್ಪ ಪ್ರಸಾದನ ಬೆತೊನ್ನ ಜೋಕುಲು ಪಪ್ಪ ಇದ್ದ ಭಕ್ತಿನಾಥನ ಏತ ಪ್ರಾಣಿನೇನು ಗುರಿಯರ ಅಂಚೆ ಇಂಚೆ ಕೇಳಿದಾಗ ಮನಸ್ಸಿಗೆ ಭಾರಿ ಸಂತೋಷ ದಾನೆ ಒಂಜಿ ಅಮ್ಮಗೆ ಅಪ್ಪೆಮ್ಮಗೆ ಜೋಕ್ಲೆ ಹುಷಾರಿದ್ದು ಒಂಜಿ ಜ್ವರ ಬತ್ತನಂದ ಅಂಡ ಬತ್ತೊಂದು ಮನಸ್ಸು ತಡೆ ತಡೆಯರ ತೀರಿದ್ದು ಜೋಕ್ಲೆ ಸೀದಾ ಲಕ್ಕೊಂದು ಹೋಪ ಇಲ್ಲ ಡಾಕ್ಟರ್ ಮತ್ತೊಂದು ಮತ್ತೊಂದು ದಯಗೋಸ್ಕರ ಅವು ಒಂಜಿ ಅಪ್ಪಮ್ಮನ ಭಾವನೆ ಜೋಕ್ಲೆಗೆ ಸಂಕಷ್ಟ ಬತ್ತನಂದ ಅಪ್ಪೆಮ್ಮೆ ತಡೆವಂದ್ರೆ ತೀರು ಜಕ್ಲೆಗೆ ಅಂಚಾದ ಪುನಗ ಅಂಚನೆ ಈ ಮಹಾರಾಜನ ಆ ಜೋಕ್ಲೆನ್ನು ಬಂದಾಗ ಹುಷಾರಾನಾಗ ಮನಸ್ಸಿಗೆ ಭಾರಿ ಸಂತೋಷ ದೇವರೇ ಆ ಪ್ರಸಾದವನ್ನು ಈ ತುಂಜಿ ಮಹಿಮೆನ ದೇವರೇ ಮನುಷ್ಯ ಮಾತ್ರ ಮತ್ತೆ ಎಂದು ಪಡೆದು ಮನಸ್ಸಲ್ಲೇ ತಾನು ನೊಂದೊಂದು ಅಂಚನೆ ಜೋಕ್ಲೆಯಲ್ಲಿ ಎತ್ತಿದ್ದು ಪಂಪೆ ಇಂಚಿನ ಪರಮ ಪಾವನ ವಾಯಿನ ಪೂಜೆ ನಿಕ್ಕಲು ಕಾಡು ಮಲ್ಪರೆ ಬಲ್ಲಿ ಜೋಕ್ಲೆ ಇಲ್ಲಲ್ಲ ಮನೆ ಗುಡಿಗಟ್ಟಾವೆ ಸತ್ಯನಾರಾಯಣ ದೇವರನ್ನ ಪೂಜಾ ಮಂದಿರ ಅಂತ ಬ್ರಹ್ಮ ಕಲಶೋತ್ಸವ ಅನ್ನುವಂಥದ್ದು ಉದಾಹರಣೆ ನಾಮಕರಣ ಮಲ್ಪೆ ಅಂಚನೆ ಗುರು ಕಾಡಿಗೆ ಹೋದ ದೇವರನ್ನ ಪೂಜೆ ಮಾಡ್ತಾರೆ ಬಲ್ಲಿ ಇಲ್ಲಡೆ ಭಕ್ತಿಡು ದೇವರನ್ನ ನಿಕುಲು ಪೂಜೆ ಮಾಡೋದು ಪ್ರಸಾದ ಕೊಂಡ ಯಾವ ಎಂದು ಪಡೆದು ಗೋಪಾಲಕ್ಕೆ ಕೈ ಇದು ನಟನೆ ಮಹಾರಾಜರೇ ಈ ಊರುನಾಳು ಊರುನ ಆಳುನಾಳು ಎಂಕಲ್ನ ಕೈ ಮುಗಿಯರ ಬಲ್ಲಿ ಅತ್ತಿ ಅಂಕಲ್ ದೇವರ್ಲಕ ಬತ್ತರ ಜೋಕುಲ ನಿಕ್ಕಲು ಇಂದ ಪಡೆದ ಜೋಕುಳ್ಳ ಪಂಪೆ ದೀನ ತಿಳಿ ದೈನ್ಯ ತಿಳಿ ಜೋಕುಳ್ಳ ನಟು ಅಲ್ಪ ಮಹಾ ಗೋಪಾಲಕ್ಕೆ ಮಹಾರಾಜರೇ ಈಗಿನ ಅರಮನೆತ ಎದುರುಡು ಒಂಜಿ ದೇವರನ್ನ ಪೂಜೆ ಮಲ್ಪನ ಒಂಜಿ ಭಾಗ್ಯ ಎಂಕ್ಲೆಗೆ ತಿಕ್ಕಿಂಡು ಪಡೆದು ಗೋಪಾಲಕ್ಕೆ ನಕ್ಲೆಗೆ ಸಂತೋಷ ಒತ್ತೊಣು ಅಂತೂ ಇಲ್ಲದ ಎದುರು ದೇವರನ್ನ ಗುಡಿ ಕಟ್ಟಾವೆ ಅದನ್ನ ಮುಖೇನ ದೇವರನ್ನ ಪೂಜೆ ಮಲ್ಪಾವೆ ज्योतिः शुक्लस्य देवस्यां देवानः सततं प्रियाः पापोऽयं पापकर्मणां पापे पापशम्भवः त्रायिमां प्रभवादेव। ದೇವರನ್ನ ವ್ರತಾಚರಣೆ ನಮ್ಮ ಮಾತೆಲ್ಲ ಒಟ್ಟಿಗೂ ಸೇರಿ ಒಂಜಪ್ಪೆ ಜೋಕುಲ್ಲ ಕೈತೊಂದು ಭಕ್ತಿಡು ನಮ್ಮ ಆ ದೇವರನ್ನ ಪೂಜೆಯನ್ನು ಮಾಡ್ಕೊಂಡು ಪಂಡ ಪತ್ತಿತ್ತಿನಲ್ಪ ಮುತ್ತುಂಡು ಅಂತ ಅರ್ಥ. ನಮ್ಮ 10 ಜನ ಒಟ್ಟಿಗೂ ಸೇರಿ ಭಕ್ತಿಡು ನಮ್ಮ ದೇವರನ್ನ ಪೂಜೆಯನ್ನು ಮತ್ತೊಂದು ಅಂಡ ಅಲ್ಪ ದೇವರನ್ನ ಅನುಗ್ರಹ ಮಾಡ್ತೀವಿ. ಮುಖ್ಯವಾದ ದೇವರನ್ನ ಮಂಗಳಾರತಿದ ಕಾಲ ಒಂದು ಪ್ರಸನ್ನ ಕಾಲ. ಇಂಚಿದನ ಪ್ರಸನ್ನ ಕಾಲಟ್ಟು ನಮ್ಮ ದೇವರನ್ನ ದೇವರಡ ನಮ್ಮ ಎಂಚಿನಾಳ ನಟುಂಡು ಅಂಡ ಅಲ್ಪ ದೇವರು ನಂಗೆ ಅನುಗ್ರಹ ಮಾಡ್ತೀವಿ. ಶಾಸ್ತ್ರ ವಿಚಾರ ಈ ಪ್ರಸನ್ನ ಕಾಲದ ನಮ್ಮ ಒಟ್ಟಿಗೂ ಸೇರಿ ನಮ್ಮ ದೇವರ ನನ್ನ ರುಂಬುಗಲ ನಂಗೆ ದೇವರನ್ನ ಕೆಲಸ ದೈವದ ಕೆಲಸ ಮಲ್ಪಾವನ ಶಕ್ತಿನ ದೇವರು ನಂಗೆ ಕೊತ್ಪಾವಡು ಭಕ್ತಿ ಮುಖಿಯನ್ನು ನಮ್ಮ ದೇವರನ್ನ ಸೇವೆ ಮಾಡ್ತೀನಲ್ಪ ದೇವರು ನಮ್ಮನ್ನು ಕೈ ಬಿಡಂದೆ ಕಾಪಾಡದು ಕೊರಲು ಆ ನಂದಾದೀಪ ಬೆಳಗಲಕ ಮಾತಿರ್ನ ಬಾಳುವೆ ನಮ್ಮ ಮಾತಿರ್ನ ಬಾಳುವೆ ದೇವರು ಬೆಳಗಾವುದು. ಅಂಚನೆ ಈ ಕ್ಷೇತ್ರನ ಬೆಳಗಾವನ ಶಕ್ತಿನ ಮಾತೆರಿಗಲ ಕೊತ್ಪಾವಡು ತನ್ಮೂಲಕ ದೈವ ದೇವರು ಬೆಳಗಡು ನಮ್ಮ ನಂಗೆ ಗೋಡಿತ್ತಿನಿದಾದ ನಂಗೆ ದೇವರನ್ನ ಆರೋಗ್ಯ ಭಾಗ್ಯ ದೇವರು ಬೆಳಗಡು ನಮ್ಮ ದೈವ ದೇವರನಗಳು ಬೆಳಗಡು ನಮ್ಮ ಆ ಅನುಗ್ರಹದ ಅವರ ನಮ್ಮ ಮಾತೆಲ್ಲ ಬೆಳಗಡು ನಮ್ಮ ದೇವರನ್ನ ನಮಕ್ಕೆ ನಮ್ಮ 100 ರೂಪಾಯಿ ನಮ್ಮ ಬೆನ್ನಣ ಅಂಡ ಐಟು 10 ರೂಪಾಯಿ ಅಂಡ ದೇವರಿಗೆ ಮುಡಿಪಾದ ದೀದು ದೇವರನ್ನ ದೇವತಾ ಕಾರ್ಯಗಳನ್ನು ನಮ್ಮ ಮತ್ತೊಂದು ಬೋಕ ದೇವರ ನಮ್ಮ ಕೈ ಬುಡುಪುಜೇರು ಖಂಡಿತವಾದ ದೈವ ದೇವರನ್ನ ನಮ್ಮ ಕೈ ಬುಡುಪುಜೇರು ಪಣಪುನ ಆ ನಮ್ಮ ಮನಸ್ಸುಡು ಎನ್ನೋಣಗ ದೇವರು ನಮ್ಮನ್ನು ರಕ್ಷಣೆ ಮಲ್ಕುಲೆ ಉತ್ತರೋತ್ತರ ಶ್ರೇಯಾಭಿವೃದ್ಧಿ ಪಡಿಸಾದುಕೊಳ್ಳೆ ಇಷ್ಟಾರ್ಥನ ನೆರವೇರಿಸಾಲೆ ಈಗ ನನ್ನ ಅಂಧಾದೀಪ ಬೆಳಗಲಕ ಮಾತಿನ ಬಾಳುವೆನ್ನ ದೇವರು ಬೆಳಗಾಲೆ ಅಂಜನೆ ಪೋಯಿನಲ್ಪ ದೈವ ದೇವರಿಗೆ ಸಹಾಯ ಮಲ್ಪು ಕಾಯ ಮಲ್ಪಿನ ಕಾಯಕೊಂಟು ನಿಕ್ಕು ಮಾತೆಲ್ಲ ಅಕ್ಲಕ್ಕಲು ಮಲ್ಪಿನ ಕಾಯಕೊಂಟು ಅಕ್ಲಕ್ಕಲಿಗೆ ಮನಸ್ಸಂತೃಪ್ತಿ ಅರ್ಥವ್ಯವಸ್ಥೆಯ ಸುಧಾರಣೆಯನ್ನು ಕೊಂದಲೆ ಶ್ರೀರಕ್ಷೆನ ಅನುಗ್ರಹ ಮಲ್ಪುಲೆ ಜೋಗ್ಲೆಗಳಂಜನೆ ಸದ್ವಿದ್ಯೆ ಸದ್ಬುದ್ಧಿ ಸದ್ಗುಣಗಳೆಲ್ಲ ಕೊರಲೆ ಅಂಜನೆ ದೇವರನ್ನ ಇಂದ್ಯಾದ ಕ್ಷೇಮಲಾವಧಿ ಪುತ್ರ ಪೌತ್ರಾದಿ ಅವಿಚ್ಛಿನ್ನ ಕೀರ್ತಿ ಕಲಾವ ಶತ್ರುಪದಾದೆಂತಾವರ ಮಾತೆರ್ನ ಸಕುಟುಂಬ ಅಭಿವೃದ್ಧಿ ಪದಡು ಗೋಪುಲಕ ದೇವರ ಅನು ಮತ್ತು ಕೊರಲೆ ಅಂಚನೆ ಧನ ಕನಕ ವಸ್ತು ವಾಹನಾದಿಯುಕ್ತ ಸರ್ವ ರೀತಿಯ ಸನ್ಮಾನಗಳನ್ನು ಮುಖ್ಯವಾದ ಮನುಷ್ಯ ಮಾತ್ರದ ಗೂಡಿನೆಂಜಿನ ಆರೋಗ್ಯ ಭಾಗ್ಯ ಆರೋಗ್ಯಡಿತ್ತೇನ ಅಂಡ ಅಯ್ಯ ವಾವಂಜಿ ಕೆಲಸವನ್ನು ಛಲಕಟ್ಟು ಮಲ್ತೊಂದು ಪೋರ ಹಾಕೊಂಡು ಅಂಚಿದಿನ ಆರೋಗ್ಯ ಕೈಕೊರೊಂದು ಅಂಡ ಬೊಕ್ಕೊರಿಯನ್ ನಮ್ಮ ಆಶ್ರಯ ಮಲ್ತೊಂದು ಪೋಡಾಪುಂಡು ನಂಗೆ ವಾ ಕೆಲಸದ ಮಲ್ಪೆರ ಪೂಜಿ ಮುಖ್ಯವಾದ ಆರೋಗ್ಯ ಭಾಗ್ಯ ಕೊಳ್ಳೆ ಇಲ್ಲಡೆ ಸುಖಶಾಂತಿ ನೆಮ್ಮದಿನ ಸದಾ ಅನುಗ್ರಹ ಅದು ನಮ್ಮನ್ನು ಪೂರ ಮಾತೆರೆಲ್ಲ ರಕ್ಷಣೆ ಮಲ್ತದೆ ಅಂಚನೆ ಇನಿದ ದಿನ ಸೇವಕರನ್ನ ಸೇವಾರ್ಥಿಗಳಿಗೆ ಅಂಚನೆ ಈ ಸ್ಥಳಕ್ಕೂ ಸಂಬಂಧಪಟ್ಟನಾಗ್ಲಿಗೆ ಅಧ್ಯಕ್ಷರಿಗೆ ಅಂಚನೆ ಇಲ್ಲಲ್ಲಕ್ಲೆ ಮಾತೆರೆಗಿಲ್ಲ ದೇವರು ಪೂರ್ಣಾನುಗ್ರಹ ಮಂತದೆ ಮಾತೆರೆಲ್ಲ ಉತ್ತರೋತ್ತರ ಶ್ರೇಯಾಭಿವೃದ್ಧಿ ಪಡಿಸಾದೆ ಶ್ರೀರಕ್ಷೆನ ಅನುಗ್ರಹ ಮಂತ ಮಾತೆರೆಗಿಲ್ಲ ಮಾತವಿ ದೊಡ್ಡದವರ ಶ್ರೀರಕ್ಷೆನ ಒದಗಿಸಾದುಕೊಳ್ಳೆ ಎಂದುಕೊಂಡು ಮುಖ್ಯವಾದ ಧರ್ಮದೇವರು ಸೋಮನಾಥ ದೇವರಡಲ ಅಂಚನೆ ಇಲ್ಲ ಅಕಲಕಲು ನಮ್ಮೊಂದು ಬಂದ ಅಕಲಕಲ ಕುಲದೈವ ದೇವರಡಲ ಸ್ಥಳದೇವರಾಯನ ಕೋರ್ದ ಅಂಚನೆ ದ್ವಾರ ದೈವ ದೇವರನ್ನ ಕಳೆಡಲ ಅವೇ ಪ್ರಕಾರ ಮಹಾವಿಷ್ಣು ಸ್ವರೂಪಿ ಸತ್ಯನಾರಾಯಣ ದೇವರನ್ನ ದೇವರನ್ನ ಪಾದವದ ಶ್ರದ್ಧಾ ಭಕ್ತಿ ಪೂರ್ವಕ ನನ್ನ ಪ್ರಾರ್ಥನೆ ಮತ್ತು ಸತ್ಯನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ನಿ ಗೋವಿಂದ ಸ್ವಸ್ತಿ ಸ್ವಸ್ತಿ ಬ್ರಹ್ಮಾರ್ಪಣಂ ಭವತು. ದೇವರನ್ನ ಸೇವೆ ಮಲ್ಪಡವೇ ಪ್ರಕಾರ ಅನ್ನಪೂರ್ಣೇಶ್ವರಿ ಮಾತೆಯ ಮುಖ್ಯವಾದ ನಮ್ಮ ಒಂಜಿ ದಾನ ಕೊರ್ನಾಗ ಮಾತ ಕೆಲಸ ಆದಲ್ಲ ಅನ್ನದಾನ ಇಜ್ಜಿಂದ ಅಂಡ ಅವು ಆ ಒಂಜಿ ಕೆಲಸ ನಮ್ಮ ಮಾಡ್ತಿದ್ದಲ್ಲ ಬಲಿಪೂಜಿ ನಂಗೆ ಒರಿಯಾಗ ಬಡವಡು ಜೋರು ಬಡವಡು ಬನ್ನಪಾಗ ಆ ದೇವರನ್ನ ಪೂಜೆಯನ್ನು ಮಲ್ಪನಾಗ ಫಲ ಹೊರ ಬೇಗ ದೇವರನ್ನ ಪೂಜೆ ಮಾಡ್ತಾನೆ ಅವು ಹೊರ ಬಡವು ಬಂಜಿ ಬಡವು ಮನಸ್ಸು ಅಂದು ಬಣ್ಣದ ಮನಸ್ಸು ರೂಪುಂಡು ಅಂಚಾದ ಪನಗ ಅಂಚನ ಅನ್ನಪೂರ್ಣೇಶ್ವರಿಗೆ ನಮ್ಮ ಇತ್ತೆ ಕೊರ್ನ ಸೇವೆ ದೇವರ ಸ್ವೀಕಾರ ಮಾಡ್ತಾರೆ ನೀವೇ ಪ್ರಕಾರ ಅನ್ನಪೂರ್ಣೇಶ್ವರಿ ಸದಾ ದೇವರ ಪೂರ್ಣಾನುಗ್ರಹ ಮಲ್ಪಡ ಈ ಕ್ಷೇತ್ರೋಡು ಮಾತೆರೆಗ್ಲ ಆ ಅನ್ನ ದಾನನ ಕೊಲ್ಪಾವನ ಶಕ್ತಿನ ಮಾತೆರೆಗ್ಲ ಕೊರ್ಪಾವಡು ಪಂಡ ದೈವದ ಸಾನ್ನಿಧ್ಯ ಉಂಟು ನಮ್ಮ ಯಾಪಲ ಸೇವಳ ಒಂದು ಸೇವಳ ಆಪುನ ಸಂದರ್ಭ ಉಂಟ್ಲ ಮಾತೆರೆಗ್ಲ ಶಕ್ತಿ ಮೀರಿದ ಭಕ್ತಿಡು ಆ ಮಾತ ಸೇವೆ ಮಲ್ಪುನ ಸಂದರ್ಭ ಉಂಟ್ಲ ಆ ಅನ್ನದಾನ ಕೊರ್ಪಾವನ ಶಕ್ತಿನ ಮಾತೆರೆಗಳ ಕೊರ್ಪಾವಡು ತನ್ಮೂಲಕ ದೇವರನ್ನ ಆ ದೈವದ ಕ್ಷೇತ್ರ ಬೆಳಗಡೆ ಅಂಚನೆ ಮಾತೆರೆಗಳ ಉತ್ತರೋತ್ತರ ಶ್ರೇಯಾಭಿವೃದ್ಧಿ ಆವಡು ಅನ್ನಪೂರ್ಣೇಶ್ವರಿ ಮಾತೆರೆಯನ್ನು ರಕ್ಷಣೆ ಮಾಡ್ತದೆ ಕಾಪಾಡ್ದು ಕೊರಡಲು ಪಟ್ಟದು ಅಪ್ಪನ ಪಾದದ ಮೇಲೆ ಭಕ್ತಿಡು ನಮ್ಮ ಪ್ರಾರ್ಥನೆ. ಅನ್ನಪೂರ್ಣೇಶ್ವರಿ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ಚಮಚ ಚಮಚ.